ನಾರ್ಮಲ್ ಅದು ಇತ್ತಿನ ನಿತಿಲಕ ತೋಪಂಡಲ್ಲ ಕೆಲವರಿಗೆ ನಾಟಕಕ್ಕೆ ಮಾರೆ ಬೇತಕ್ಲ ಚಾನಲ್ದ ನೇಮ್ ಕಂತ ಎನ್ನ ಕಮೆಂಟ್ ಬಾಕ್ಸ್ ಪಾಡ್ದು ಅಕ್ಲಿಕ್ಕೆ ಬುಕ್ಕಲ್ದಕ್ಕೆ ಸ್ಟ್ರೇಟ್ಲಿಂಗ್ ಮಂದಿನಿ ಬಂದು ಪನ್ಪೆರತ ಸ್ಟ್ರೇಟ್ಲಿಂಗ್ ಮಂತಿನಿ ಎನ್ನ ಅಕ್ಕ ಎಂಕ್ ಮಂದಿನಿ ಎಂಕ್ ಲೈಫ್ ಆಲ್ರೆಡಿ ನಂಜಿ ಮನ್ಪನಾಗ್ಲಿ ತೂತು ಸಾಕಾಗ್ತಂಡು ಆ ಮೂಜಿ ತಿಂಗಳು ನಾನು ಬಂಗ ಬತ್ತಿನಿಟ್ಟು ಇತ್ತೆ ಈ ಪೊಸಿಷನ್ ಉಲ್ಲಯ ಅಂತ ನಿಕ್ಲೆಗ್ ನಾಟಕ ತೋಡಂದಾಂಡ ಯಾನ್ ಅಪ್ಲೋಡ್ ಮನ್ಪೇನೆ ಚಾನಲ್ ಅಂಚನೆ ಲೈವ್ ತೋಡಾಂಡ ಲೈವ್ ಉಂಡು ಯೂಟ್ಯೂಬ್ ಚಾನಲ್ ಉಂಡು ಯಾನ್ ಲಿಂಕ್ ನಾಡ ಕಮ್ಯುನಿಟಿ ಬಾಕ್ಸ್ ಕೊರ್ಪೆ ಕೊಳಳಿದಕ್ಕಲಿ ಏರ್ಲ ಲೇಜರ್ ಮಾರ ಜಾತ್ರೆಗ್ ಫುಲ್ ಎನ್ನ ಫ್ರೆಂಡ್ ಅವ್ರು ಇಲ್ಲೇ ಲೈಕ್ ಐ ಈ ಮಿಡಲ್ ಮ್ಯಾನ್ ಲೈಕ್ ವರ್ಕ್ ಮಾಡ್ತೀನಿ ಅಕಲ್ನ ಮುಂಚಿ ಇನ್ನುಂಡು ನಿಖಿಲ್ ಅಕ್ಲಿ ಕಾಲ್ ಮಂತದ್ದು ಪಂಡಾಣಿ ಇಂಕ್ಲಿಂಚಿಂಚ ಸೈಟ್ ಉಂಡು ಈತಿತ್ತು ರೇಟ್ ಸಾಧಾರಣ ಫಂಕ್ಷನ್ಸ್ ಇಲ್ಲಡಿ ಎಲ್ಲಿಯ ಫಂಕ್ಷನ್ ಅವಡ್ ಹತ್ರ ಮಲ್ಲ ಫಂಕ್ಷನ್ ಅವಡ್ ಫುಡ್ಸ್ ಮಾತ್ರ ಬೋಡಿಪುಂಡು ಕ್ಯಾಟ್ರಿಂಗ್ ಸರ್ವಿಸ್ ಬೋಡಿಪು ಸೊ ಮಕ್ಕಳು ಕ್ಯಾಟ್ರಿಂಗ್ ಸರ್ವಿಸ್ ಮಾಡ್ತಾರೆ ಅಕಲ್ನ ಸಕ್ಸಸ್ಗೆ ನಮ್ಮ ಒಂಚೂರು ಒಂಜಿ ಸ್ಟೆಪ್ ದಾಂಡಲ ಒಂಜಿ ಚೂರು ದುಪ್ಪುಂಡು ನಾನು ಹೋಗಿ ಮೇಕಪ್ ಮಂತದ್ದು ಪತ್ತದು ನಿಕ್ಲನ ಎದುರು ವ್ಲಾಗ್ ಮನ್ಪಲಕ ಮತ್ತು ಬೈಜಿ ಇಲ್ಲಡಿಪ್ಪುನಾಗ ಇಲ್ಲಡಿತ್ತಿನಲಕ ನಿತ್ತೆ ಹೌ ಟು ಹ್ಯಾಂಡಲ್ ಟಾಕ್ಸಿಕ್ ಫ್ಯಾಮಿಲಿ ಮೆಂಬರ್ಸ್ ಆಯ್ತು ಒಂದು ವ್ಲಾಗ್ ಸುಮಾರು ಪಂಡೆ ಪನ್ನೊಂದು ಬಂದು ಮಲ್ದಿನ ಕಾತಂತೆ ಈತ ವಿಷಯಲೇನೆ ಒಬ್ಬ ಈತ ಬಂಡೆ ಇಂತೊಂಚೂರು ನಾನು ಸದ್ದುರಾಂಡು ಎನ್ನ ಕಾರದ ಮಿತಿ ಏನು ಉಂತೂರು ತುಂಬೆ ಎನ್ನ ಪಪ್ಪ ಅಮ್ಮನ ನಾನು ಕಳೆ ಒಂದೆ ನಿಕ್ಲ ಸಪೋರ್ಟ್ ಅದು ಕೊಂಚ ಈತ್ ಸ್ಟೇಜಿಗೆ ಎತ್ತದೆ ಎನ್ನಿನಾಗ ಎಂದೆ ಕಣ್ಣಿಗೆ ನೀರು ಬರ್ಕೊಂಡು ಹಾಯ್ ಹಲೋ ನಮಸ್ಕಾರ ಯಾನ್ ನಿಖಿಲ್ ಮೋಕಿದ ತುಳುನಾಡ್ದ ಪೊಣ್ಣು ಜೀವಿತಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬೇಬಸ್ ಟಾಕ್ಸ್ ಆಫ್ಟರ್ ಲಾಂಗ್ ಟೈಮ್ ಒಂದು 2-3 ದಿನ ಆಂಡ್ ವ್ಲಾಗ್ ಮನ್ಪಂದೇನೆ ಪಂಡ ಟೈಮ್ ಇಜ್ಜಿ ಬೊಕ್ಕ ಹೆವಿ ಶೆಡ್ಯೂಲ್ ಆತುಂಡು ವಿಷಯದಾದ ಪಂಡಿಟ್ಲ ಪಂತಿಜ್ಯಾನ್ ನಾಟಕಗೆ ಜಾಯ್ನ್ ಆದಿತ್ತು ನಾಟಕ ಪಂಡ ಟೀಮ್ ಗತ್ತು ಎಂಕ್ಲ ಊರುಡೆ ಕುತ್ತಾರುಡು ಎಲ್ಲಂಚಿ ವಾರ್ಷಿಕೋತ್ಸವ ಉಂಡು ಎಲ್ಲ ವಾರ್ಷಿಕೋತ್ಸವ ಉಂಡು ಅಂಚ ಎಲ್ಲ 1 ಗಂಟೆಗೆ ನಾಟಕ ಉಂಡು ನಾಟಕದ ಪುದರ್ ದಾಲ ಉಂಡ ಬಂದಂದು ನಾಟಕದ ಟೈಟಲ್ ದಾಲ ಉಂಡ ಸೊ ಅಂಚ ಬೇರೆಲ್ಪ ಸಿದ್ರೆ ಪ್ರಾಕ್ಟೀಸ್ ಪ್ರಾಕ್ಟೀಸ್ ಅದು ಬಂದಾಗ 10 ಗಂಟೆ 11 ಗಂಟೆ ಇಂಚ ಹಾಕೋಣ ಅಂಚ ಟೈಮ್ ಇಜ್ಜಾಂಡ ಹೆವಿ ಬ್ಯುಸಿ ಶೆಡ್ಯೂಲ್ ಆದಿತ್ತು ನನ್ನ ಅಂಚ ಇನ್ನಿತ ಪ್ರಾಕ್ಟೀಸ್ ಇಜ್ಜಿ ಕೋಡಿಕಲ್ನ ಗ್ರ್ಯಾಂಡ್ ಪ್ರಾಕ್ಟೀಸ್ ಆದಾತುಂಡು ನಿಕ್ಲೆಗ್ ನಾಟಕ ತೋಡಂದಾಂಡ ಯಾನ್ ಅಪ್ಲೋಡ್ ಮನ್ಪೇನೆ ಚಾನಲ್ ಅಂಚನೆ ಲೈವ್ ತೋಡಾಂಡ ಲೈವ್ ಉಂಡು ಯೂಟ್ಯೂಬ್ ಚಾನಲ್ ಉಂಡು ಯಾನ್ ಲಿಂಕ್ ನಾಡ ಕಮ್ಯುನಿಟಿ ಬಾಕ್ಸ್ ಕೊರ್ಪೆ ಎಲ್ಲ ನಿಖಿಲ್ 8 ಗಂಟೆಗೆ ಪಂಡ ಎಲ್ಲ ಒಂಜಿ ಕಾಂಡೆ ಮಧ್ಯಾಹ್ನ ಚೆಕ್ ಮಂತೊಂದಿಪ್ಲಿ ನಿಕ್ಲಿ ನೋಟಿಫಿಕೇಶನ್ ತಿಕ್ಕು ಯಾನ್ ಕಮ್ಯುನಿಟಿ ಪಾಡುವೆ ಕಮ್ಯುನಿಟಿ ನೋಟಿಫಿಕೇಶನ್ ಇಲ್ಲಿ ಬರ್ಕೊಂಡು ಬಂದು ಗೊತ್ತುಜ್ಜಿ ಬಟ್ ಎಲ್ಲ 1 ಗಂಟೆಗೆ ನೆನಪುಡು ಎನ್ನ ಚಾನಲ್ ಒಂಜಿ ಚೆಕ್ ಮನ್ಪ್ಲೆ ಕಮ್ಯುನಿಟಿ ಚೆಕ್ ಮನ್ಪ್ಲೆ ಮೇಯ್ನ್ ಅದು ಕಮ್ಯುನಿಟಿ ಉಂಡತ್ತೆ ನಾನು ಮೆಸೇಜಸ್ ಮಾತ್ರ ಪಾಡುವೆ ಅವ್ಳು ಚೆಕ್ ಮನ್ಪ್ಲೆ ಕಮೆಂಟ್ ಹತ್ತು ಅವ್ಳು ನಾನು ಲಿಂಕ್ ಪಾಡುವೇನು ಓ ಚಾನಲ್ ಲಿಂಕ್ಲ ಗೊತ್ತುಜ್ಜಿತ್ತೆ ಓ ಚಾನಲ್ ಲೈವ್ ಬರ್ಕೊಂಡು ಬಂದು ಒಂಜಿ ಗೊತ್ತುಂಡು ಅಂಚನಿಕ್ಲಿ 2 ಇಯರ್ ಆಯ್ತು ಮಲ್ಲೆಜ್ಜಿ ನಾನು ಆ ವಿಡಿಯೋ ಡೌನ್ಲೋಡ್ ಮಾಡ್ತಿದ್ದೆ ಎನ್ನ ಚಾನಲ್ ಅಪ್ಲೋಡ್ ಮನ್ಪೋಯಾನು ಫಸ್ಟ್ ಟೈಮ್ ಒಂಜಿ ಓಪನ್ ಸ್ಟೇಜ್ ಒಂಜಿ ನಾಟಕ ಪಂದ್ ಲೈಕ್ ನೆಡ್ ತುಂಬ ಹೊರ ಮಂತಿತ್ತೆ ಕಾಲೇಜ್ ಮಂತಿತ್ತೀನಿ ಫಸ್ಟ್ ಟೈಮ್ ಅವು ತೂತರ್ ನಿಖಲ್ ಒಂದು ಇತ್ತೆ ಒಂಥರ ಮಲ್ಲ ರೋಲೆ ತೂಡು ಮಸ್ತ್ ಜನ ಬರ್ಪಿರ ಅವನ ಕಾಲೇಜ್ ಕ್ಲಾಸ್ಮೇಟ್ಸ್ ಇಪ್ಪುನು ಜೂನಿಯರ್ಸ್ ನಕ್ಕಲ್ ಒಂದು ಇಡೀ ಎಂಕಲ್ನ ಊರ್ದಕ್ಕಲ್ ಉಪ್ಪೇರು ಅಂಚ ತೋಡು ಎನ್ನ ಬೆಸ್ಟ್ ಕೊರೆ ಟ್ರೈ ಮನ್ಪೋಯಾನು ಅಂಚ ತುಕ್ಕ ಅಂಚ ಚೂರು ಬಿಸಿ ಇತ್ತೆ ಇತ್ತೆಲ್ಲ ಬೇಲ್ದಲ್ಪಿತ್ತೆ ತೂವಲ್ ಮೂಲ್ ಬೇಲೆ ಪಂಟು ಒಲ್ಪೊಲ್ಲಲು ಇದು ಗುಜರಿ ಮತ್ತು ತೋಜುಂಡು ಪಂದುಂಡು ಯಾನಕ್ಲ ಬೇಲೆ ಮತ್ತು ಸ್ಟೋರ್ ರೂಮ್ ಉಂಡು ಅಲ್ಪೊಲ್ಲೆ ತಿತ್ತು ಒಂಥರ ಕಟ್ಪಾಡ್ಲ ಗಾಣಿಗೆ ಅಂಚ ಮಿತ್ತು ಬಚ್ಚೂರು ರಿಲ್ಯಾಕ್ಸ್ ಮಾಡ್ಬೋದು ಅಂತ ಕುಲ್ಲಿನಿ ಬಚ್ಚು ಉಂಟುಡು ಅಂಚ ಅವಕ್ಕ ವ್ಲಾಗ್ಸ್ ಮನ್ಪೆ ಜನವರಿ ಅತ್ತೆ ಎಲ್ಲಂಜಿ 15 ಚೂರು ಬಿಸಿ ಇಲ್ಲ ಆಂಡ ವ್ಲಾಗ್ ಮನ್ಪೆ ತುಕ್ಕ ಆವಾಗ ಆಂಡ 20ಗೆ ಇತ್ತ ಕೊಳಲಿ ಜಾತ್ರೆ ಶುರು ಅನ್ನತ್ತೆ ಕೊಳಲಿದಕ್ಕಲು ಏರ್ಲ ಇಜ್ಜಾರ ಏರ್ಲ ಲೇಜರ್ ಮಾರ ಜಾತ್ರೆಗೆ ಕಾಂಡ ಇರುವಾಗ ಬರಡು ಬಂದಿಲ್ಲ ಏರ್ಲ ಬರ್ಪನಾಗ್ಲಿಕ್ಕೆ ಪಲ್ಲೆ 20ಗೆ ಪಗೇಳ್ಡು ಮಧ್ಯಾಹ್ನದ ಬೊಕ್ಕ ಎಂಕ ಹಾಪುಜಿ ಮಧ್ಯಾಹ್ನದ ಬೊಕ್ಕ ಶೂಟ್ ಉಂಡು ದಾದಾ ಶೂಟ್ ಪನ್ಪನ್ ಅಂಚ ಬೊಕ್ಕ ಬೊಕ್ಕೊಂಜಿ ದಾದ ಪಂಡ ಇತ್ತೆ ಕೆಲವರಿಗೆ ಇಲ್ಲ ಪರ್ಚೇಸ್ ಮಾಡ್ತಾರೆ ಮತ್ತು ಇಪ್ಪುಂಡು ಗೊತ್ತಾ ನಿಕ್ಲೆ ಗೊತ್ತು ಪೂಜಿ ಇತ್ತೆ ಬೆಸ್ಟ್ ಇಲ್ಲ ಕಮ್ಮಿ ರೇಟಿಗೆ ಒಲ್ಪ ತಿಕ್ಕೊಂಡು ಅಥವಾ ನಿಕ್ಲೆ ಬೋಡಿತೀನಿ ಅಂಚನೆ ಇಲ್ಲಿ ಒಲ್ಪ ತಿಕ್ಕೊಂಡು ಬಂದು ಗೊತ್ತು ಪೂಜಿ ಅತ್ತಂಡ ಇತ್ತೆ ನಿಕ್ಲೆಗೆ ಇಲ್ಲ ಸೇಲ್ ಮಾಡ್ಕೊಡಿಪ್ಪುನ ಅಂಡ ಕ್ಲೈಂಟ್ಸ್ ಬರೋಂದು ಇಪ್ಪುಜೀರ್ ಸಾರಿ ಗಿರಾಕಿ ಬರೋಂದು ಇಪ್ಪುಜೀರ್ ಅಂಚ ಮಾತು ಇಪ್ಕೊಂಡು ಸೊ ಎನ್ನ ಫ್ರೆಂಡು ಒಂಜಿ ಫುಲ್ ಎನ್ನ ಫ್ರೆಂಡ್ ಅವ್ರು ಇಲ್ಲೇ ಲೈಕ್ ಐ ಈ ಮಿಡಲ್ ಮ್ಯಾನ್ ಲೈಕ್ ವರ್ಕ್ ಮಾಡ್ತೀನಿ ಅಕಲ್ನ ಮುಂಚಿ ಇನ್ನುಂಡು ನಿಖಿಲ್ ಅಕ್ಲಿ ಕಾಲ್ ಮಂತದ್ದು ಪಂಡಾಣಿ ಇಂಕ್ಲಿಂಚಿಂಚ ಸೈಟ್ ಉಂಡು ಈತಿತ್ತು ರೇಟ್
ಇಂಚಿಂಚ ಪಂಡಾಂಡ್ ಅಕಲು ಅಕ್ಲೆಗ್ ಅಕ್ಲು ಕ್ಲೈಂಟ್ ಆರ್ಡರ್ ತಿಕ್ಕೊಂಡದ ಅಕ್ಲೆಗ್ ಲೈಕ್ ಅಕ್ಲೆಗ್ ಕಲರ್ ಬಂದಾಗ ಇಂಚಿಂಚ ಇಲ್ಲು ಬೋರ್ಡ್ ಅಪ್ಪಗ ಅವು ಅಕ್ಲಿಗೆ ಏನಂಚಿನ ಒಂಚು ರಿಕ್ವೈರ್ಮೆಂಟ್ಸ್ ಇಟ್ಟಿಲ್ಲ ಅವು ನಿಕ್ಲೆಲ್ಲ ಡಿಪ್ಪುಂಡು ಗೊತ್ತೊಂದು ಸೊ ಮುಕ್ಕಲು ಅಕ್ಲಿ ಪಂತಿರು ಇಂಚಿಂಚ ಇಲ್ಲು ನಿಕ್ಲೆಡೆ ಪೋಣ ಅನ್ಪಂದು ಮುಕ್ಕಳಿಗೆ ರೇಟ್ ಕಮಿಷನ್ ಅಲೇಜ್ ಗೊತ್ತಾನೆ ಅಂಚ ಲೈಕ್ ನಂಬರ್ ಏನು ಡಿಸ್ಕ್ರಿಪ್ಷನ್ ಕೊರ್ಪೆಯನ್ ಡಿಸ್ಕ್ರಿಪ್ಷನ್ ಚೆಕ್ ಮನ್ಪ್ಲೆ ಅಂದ ಡಿಸ್ಕ್ರಿಪ್ಷನ್ ಚೆಕ್ ಮನ್ಪ್ಲೆ ಪನ್ಪೆಯನ್ ಅವೇ ಪಂಡ್ರೆ ಪಂಡೆ ಪಂಡ ಕೆಲವರಿಗೆ ಗೊತ್ತು ಪೂಜಿ ಇಲ್ಲಿ ಎಲ್ಲಿ ಮಾಡ್ಬೋದು ಏಡ ಪನ್ಪುಂಡು ಅದ ಮನ್ಪುನು ಗಿರಾಕಿ ಬರೋದು ಜಂಚ ಮಾತು ಅವನು ಇಪ್ಪುನತ್ತೆ ಅಪ್ಪ ತನಕ್ಲಿಗೆ ಇಲ್ಲಿ ಬೋರ್ಡು ಎಂಚಿನ ಮನ್ಪುನು ನಮಗೆ ಬೋರ್ಡ್ಲ ಗಿಲ್ತಿಕೊಂಡಿಜ್ಜು ನಮ್ಮ ಬಜೆಟ್ ಗಿಲ್ತಿಕೊಂಡಿಜ್ಜು ಅಂತ ಇಪ್ಪುಡು ಅಂಚ ಮುಕ್ಳಿಗೆ ಕಾಂಟ್ಯಾಕ್ಟ್ ಮಂತದ್ದು ಪಂಡಾಂಡ್ ಇಂಚ ಬಂದು ಮುಕ್ದಲ್ಲ ಕಮಿಷನ್ ಲೆಕ್ಕ ಅದಲ್ಲ ಹೆಜ್ಜೆ ಗೊತ್ತಾನೆ ಮುಕ್ಳಿಗೆ ತಂದು ಹೋಗ್ನತ್ತೆ ನಿಕ್ಲಿ ಜಸ್ಟ್ ಅಡ್ರೆಸ್ ಕೊಡ್ದು ಬಿಡ್ಬೇರಿ ಅಡ್ರೆಸ್ ನಂಬರ್ ನಿಕ್ಲೆ ಅಡೆ ಪೋಂಡಾಂಡ್ ನಿಕ್ಲಿಗೆ ಬೋರ್ಡ್ತಿನ ಹೂ ಇಲ್ಲಿ ಉಂಡುತ್ತಲಿ ಅಡೆ ಪೋಂಡಾಂಡ್ ಅಂಚ ಗೊತ್ತಾಂಡೆ ಅತ್ತ ನಿಕ್ಲಿತ ಇಲ್ಲಿ ಸೇಲ್ ಮಾಡ್ಕೊಂಡು ಬಂದ ಅಣ್ಣ ನಿಕ್ಲಿನ ಇಲ್ಲಾಗ ಮಕ್ಕಳು ಆ ಗಿರಾಕಿಲಿನ ಕಡಪುಡಿ ಇರ್ಬೋತಾನೆ ಅಂಚ ಸೊ ಮಸ್ತ್ ಹೆಲ್ಪ್ ಆಪುನತ್ತೆ ಕೆಲವರಿಗೆ ಗೊತ್ತು ಜನಕ್ಲಿಗೆ ಮಾತ್ರ ಕೆಲವು ಗೊತ್ತಿದ್ದಕ್ಲಿಗೆ ಮಲ್ಲ ಕೆಲವು ಗೊತ್ತು ಜನಕ್ಲಿಗೆ ಬನ್ನಿ ಅನ್ನ ಅಂಚನೆ ಎನ್ನ ಕುಡರಿ ಫ್ರೆಂಡಲ್ಲಿ ಆನೊಂದು ಕ್ಯಾಟ್ರಿಂಗ್ ಉಂಡು ಸಾಧಾರಣ ಫಂಕ್ಷನ್ಸ್ ಇಲ್ಲಡೆ ಎಲ್ಲಿಯ ಫಂಕ್ಷನ್ ಅವಡ್ ಹತ್ರ ಮಲ್ಲ ಫಂಕ್ಷನ್ ಅವಡ್ ಫುಡ್ಸ್ ಮಾತ್ರ ಬೋಡಿ ಇಪ್ಪುಂಡು ಕ್ಯಾಟ್ರಿಂಗ್ ಸರ್ವಿಸ್ ಬೋಡಿ ಸೊ ಮಕ್ಕಳು ಕ್ಯಾಟ್ರಿಂಗ್ ಸರ್ವಿಸ್ ಮಾಡ್ತಾರೆ ಮಸ್ತ್ ಎಡ್ಡೆ ಫುಡ್ ಇಪ್ಪುಂಡು ಕ್ವಾಲಿಟಿ ಆಯಿತು ಶಾರಿಟಿ ಹಂಗೆ ಕೊರ್ಪೆ ದೆನ್ ಒಂಥರ ಬಜೆಟ್ ಫ್ರೆಂಡ್ಲಿ ಅದು ಉಂಡು ಸೊ ಆಯ್ತ ಬಗ್ಗೆ ನಿಕ್ಲಿ ಕಾಂಟ್ಯಾಕ್ಟ್ ಮಾಡ್ಕೊಡೋಣ ಯಾರು ಡಿಸ್ಕ್ರಿಪ್ಷನ್ ಕೊರ್ಪೆ ಚೆಕ್ ಮಾಡ್ಲೆ ಆತೆ ಸೊ ಇದೆ ನಮ್ಮ ಪಡ ಎಲ್ಲೆಲ್ಲೆಡೆ ಮಿತ್ತು ಪೋಪ್ನಲ್ಲಿ ನಮ್ಮಲ್ಲಿ ಸಪೋರ್ಟ್ ಮಾಡ್ಕೊಡತ್ತೆ ಅಂಚ ಆಕಲಿನ ಸಕ್ಸಸ್ಗೆ ನಮ್ಮ ಒಂಚೂರು ಒಂಜಿ ಸ್ಟೆಪ್ ದಾಂಡಲ ಒಂಜಿ ಚೂರು ದುಪ್ಪುಂಡು ಓಕೆ ಪಂದೊಂಜಿ ದುಪ್ಪುಂಡು ಆಯ್ ಬಗ್ಗೆ ಕೂಡ ಅದ ಪಂಡ ನಾರ್ಮಲ್ ಆದ ಇತ್ತಿನ ನಿತಿಲಕ್ಕ ತೋಪಂಡಲ್ಲ ಕೆಲವರಿಗೆ ನಾಟಕಕ್ಕೆ ಮಾರೆ ಕೆಲವು ಕಮೆಂಟ್ಸ್ ಇತ್ತಂಡು ತೆಲಿಪೆರಪುಂಡು ಕೆಲವರ ವಾ ಮತ್ತು ಉಲ್ಲ ಪಂದನು ಕೆಲವರ ನಂಜಿ ಇಡ್ಲ ಪನ್ಪಿರಿ ಕೆಲವು ಆಲ ಪನ್ಪೆರ ಅಪ್ಪಜಿ ನಂಜಿ ಪನ್ಪುನ ನರಮನಿಯ ಹುಟ್ಟುಗುಣ ಸುಟ್ಟರು ಹೋಗುದಿಲ್ಲ ಪನ್ಪುನ ಅಂಚ ನಮ್ಮ ನಾಟಕ ಮಂತದ್ದು ಜೀವನ ಮನ್ಪುನಕ್ಲತ್ತ ನಮ್ಮ ಇತ್ತಿನ ನಿತಿಲಕ ತೋಪದೆ ಯಾನು ಹೋಗಿ ಮೇಕಪ್ ಮಂತದ್ದು ಪತ್ತದು ನಿಕ್ಲ ಇದ್ರು ಬ್ಲಾಗ್ ಮನ್ಪುಲಕ ಮತ್ತು ಬೈಜಿ ಇಲ್ಲಡಿಪ್ಪುನಾಗ ಇಲ್ಲಡಿತ್ತಿನಲಕ ನಿತ್ತೆ ಕುಜಲ್ಲ ಕಟ್ಟದ ಒಟ್ಟರಾಸಿಲಕ ಇತ್ತಿನ ತೂತಾರ ನಿಕ್ಲ ಬ್ಲಾಗ್ಸ್ನ ಗೊತ್ತಾವು ಯಾ ಮೇಕಪ್ ಮಂತದ್ದು ಐಲೈನರ್ ಲಿಪ್ಸ್ಟಿಕ್ ಇಲ್ಲಡಿಪ್ಪುನಾಗ ಅಂಚ ಮತ ಪಾಡ್ದೆ ಬ್ಲಾಗ್ ಬಂದಿಚ್ಚು ಅದೇ ಸಿಂಪಲ್ ನಮ್ಮ ಎಂಚುಲ್ಲ ಅಂಚ ನಮ್ಮ ಬೆಲೆ ನಮ್ಮ ತೋಪನ್ ಇಲ್ಲ ತೂತಾರದೆ ನಿಕ್ಲ ಅಡಿಗೆ ಅನ್ಪುನಾಗಲೇ ಅಂತ ತೋಪದೆ ಆಯ್ದಲ್ಲ ಐರಿಜ್ಜಿ ನಾಟಕ ಅನ್ಕೊಂಡು ಏಟ್ಲ ನಾಟಕ ಮಾಡ್ತಾರೆ ಸುಮಾರು ನಾಟಕ ಅನ್ಕೊಂಡು ಆತ ನಮ್ಮ ಜೀವನ ನಿತ್ತಿಲಕ ಪನ್ಪುನು ಇಜ್ಜನ್ನೇನು ಮಾತ ಪಂತಿಜಾತ ದಾಲ ಇಜ್ಜನ್ನೇನು ಪಂಡ ಅಂದು ನಾಟಕ ಮಾಡ್ಕೊಂಡು ಬಂದಂದು ಇತ್ತಿನ ನಿತ್ತಿಲಕ ಪಂಡ ಆತಿ ಕುಡಂದದ ಪಂಡ ಹೌ ಟು ಹ್ಯಾಂಡಲ್ ಟಾಕ್ಸಿಕ್ ಫ್ಯಾಮಿಲಿ ಮೆಂಬರ್ಸ್ ಪಂಡ ಕೆಲವೊಂದು ಜಿಪ್ಪತ್ತೆ ಫ್ಯಾಮಿಲಿ ಮೆಂಬರ್ಸು ಸೈಕೋ ಟೈಪು ಅಂಚಿನ ಫ್ಯಾಮಿಲಿ ಮೆಂಬರ್ನಕ್ಲಿನ ಎಂಚ ಕಂಟ್ರೋಲ್ ಅನ್ಕೊಂಡು ಬಂದಂದು ದಾಲೆಜ್ಜಿ ಸಿಂಪಲ್ ಒಂದೇ ಒಂದು ಟ್ರಿಕ್ ಯೂಸ್ ಆಗೋದು ಇಟ್ಲಿಗೆ ಗೊತ್ತಲಿಪ್ಪು ಅಕ್ಲಿಕ್ಲೆ ಕಿರಿಕಿರಿ ಮಂತೊಂದುಲ್ಲೇರು ಬಂದಾಂಡ ಒಂಜಿ ದಾದ ಮನ್ಪುಂಡ ಮನೆ ದೇವರ ತಲ್ಪೋಲೆ ಕೈ ಮುಗಿಲೆ ಓ ಅಣ್ಣ ಪವರ್ಫುಲ್ ದೇವರಿಪ್ಪಲ್ಲ ದೈವ ಇಂಚ ಗೊತ್ತಾಂಡೆ ಕೈ ಮುಗಿದು ಆ ದೇವರ ನೀನಲ್ಲಿ ಸ್ವಾಮಿ ದೇವರೇ ಏರಿ ಇಕ್ಲಿಗೆ ಉಪದ್ರ ತೊಂದಿಲ್ಲೇರು ಇಕ್ಲಿಗೆ ಉಪದ್ರ ಹೊಡೆದಿಲ್ಲೇರು ಅಕ್ಲಿನ ಈಯೇ ತೂವನ್ ಪಂದ್ ಬನ್ನಿ ಮುಗಿನು ನಿಕ್ಲೆಲ್ಲ ಅಡೈಗು ಪೋಪುನು ಎಂಕಿ ಅಂಚದಾಯ ಪಂಡ ಎಂಕಿ ಇಂಚದಾಯ ಪಂಡ ನಿಕ್ಕದೇ ಅಧಿಕ ಪ್ರಸಂಗ ಅಂಚ ಮತ್ತೆ ಕೇಳಿರ್ತು ಇದು ಸಿಂಪಲ್ ಆಯ್ತು ಇದು ಏನು ಪನ್ನಿ ನಿಕ್ಲಿಗೆ ಯಾ ಇಂಚನೆ ಮನ್ಪುಂದು ನೆಡ್ದು ಮಿತ್ತಿ ಬರ್ತಿ ದಾಲ ಪನ್ಪಿಚ್ಚು ದಾಪಂಡ ನಮ್ಮ ಸತ್ತಿಡಿಪ್ಪುನಾಗ ದಾಯ ಪೋಡಿಯೋಡು ಏರ್ ದಾಲ ಪನ್ಪೇರು ದಿಂಚಿನ ನಾನು ಬೇರು ನಮಿಂಗಿ ಪೋಡಿಯೋಡು ಅಕ್ಲ ಕಾಸದ ಬದುಕು ನತ್ತು ನಮ್ಮ ಅಂದಾರ್ಥ ಅಂತ ಆಯ್ತಾ ಒಂದು ಬ್ಲಾಗ್ ಸುಮಾರು ಪಂಡೆ ಒಂದು ಪನ್ನೊಡು ಬಂದು ಮಲ್ದಿರ ಕಾತಂತೆ ಈತ ವಿಷಯಲ್ಲೇನೆ ಒಬ್ಬ ಈತ ಬಂಡೆ ಇಂತೊಂಚೂರು ಮನಸ್ಸು ಹಗ್ಗುರಾಂಡು ಅಕ್ಕ ಬಗದಾದ ಬಗದಾಲೇಜ್ ನಮ್ಮ ಲೈಫ್ಡು ದಾದ ಪಂಡ ಈ ಭೂಮಿಗೆ ಬಂದಾಗ ನಮ್ಮ ಒಟ್ಟಿಗೆ ಬರ್ತೀನಿ ಒಯ್ಯೇ ಬರ್ತೀನಿ ದೇವರ ನಮ್ಮ ಓರಿನೇ ಕಡೆ ಮಾಡ್ಬೋದು ನಮ್ಮೊಟ್ಟಿಗೆ ಬೇರೆ ಟ್ವಿನ್ಸ್ ಆಗಿಪ್ಪುಂಡದ ಅನ್ನ ನಮ್ಮ ಬಟ್ಟಿ ಬೊಕ್ಕ ಒಂಚೂರು ಒಂಜಿ ನಮ್ಮ ಕಾರ್ದ ಬಿಟ್ಟು ನಮ್ಮ ಉಂತುನಿಟ್ಟು ನಮ್ಮ ಪಪ್ಪಮ್ಮ ನಮ್ಮ ತಾಂಕೇರು ಪಪ್ಪಮ್ಮ ತಾಂಕೇರು ಅತನ ನಮ್ಮ ರಿಲೇಷನ್ದಾಗ ಚಿಚ್ಚು ತೂಪೇರು ಅವೇ ನಮ್ಮ ಕಾರ್ಡ್ ನಮ್ಮ ಉಂಟು ಅಪ್ಪಂದು ಆಯ್ಪೊಕ್ಕ ನಮ್ಮ ಬೇರೆ ನಮ್ಮನೆ ತೂಗೋಡಪ್ಪ ನಮ್ಮ ಖರ್ಚಲೆ ನಮ್ಮನೆ ತೂಗೋಡಪ್ಪ ಅವು ಪುಣ್ಯ ಬಂತೀರು ಅಕ್ಲಿಗೆ ಬೇತಾಗಿ ಸಪೋರ್ಟ್ ಮಾಡೋದ್ಲಿ ಅಂತಂದ ಅಂಡ ಎಂಕ್ಲಂಚ ಲೈಫ್ ಲೀಡ್ ಮಾಡ್ಕೊಳಕ್ಲಿಗೆ ಎನ್ನ ಕಾರ್ದ ಮಿತಿ ಏನು ಉಂತೂರು ತುಂಬೆ ಎನ್ನ ಪಪ್ಪ ಅಮ್ಮನೆ ಕಳೆ ಒಂದೆ
ಪಪ್ಪ ತೀರಿ ಬೊಕ್ಕ ನಾನು ಎನ್ನ ಕಾರ್ಡ್ ಪಂದಿನ ಅದು ಜವಾಬ್ದಾರಿ ಪಂಪನೆ ಇತ್ತು ನಿಂಗೆ ಅವು ದುಂಬೆ ಇತ್ತಡು ಕಾಲೇಜ್ಗೆ ಹೋಗೋ ಟೈಮ್ ಇಟ್ಲ ಯಾನು ಪಪ್ಪ ಗೊತ್ತಿದ್ದ ಜನಕ್ಕೆ ಕ್ಯಾಟ್ರಿಂಗ್ ಪೋವಂತದೆ ಪಂಡ ಈ ಬುಕ್ಸ್ ಕಾವಡು ಜೆರಾಕ್ಸ್ ಕಾವಡು ಪಪ್ಪಡ ಅಷ್ಟು ಕಾಸ್ಕಿಯನ್ನು ಬೊರ್ಚಿಕೊಂಡು ಒಂದು ಬುಕ್ ಫೀಲಿಂಗ್ ಬರ್ತೇನೆ ಇದೆ ಪಂಡ ಬೆನ್ಪುನ 15,000 ಒರಿ ಬೆನ್ಪುನು ಇಡೀ ಇಲ್ಲದ ಖರ್ಚಿದು ಓಡ್ಕೊಂಡು ಪನ್ನಾಗ ಏತಂದು ಹ್ಯಾಂಡಲ್ ಮಾಡ್ಕೊಳ್ಳಿ ಅದಕ್ಕೋಸ್ಕರ ಕಾಲೇಜ್ ಬಂಕ್ ಮಾಡಿದ್ದು ಕ್ಯಾಟ್ರಿಂಗ್ ಹೋದ ಅಲ್ಪ ಒಂದು 350 ರೂಪಾಯಿ ತಿಕ್ಕೊಂತ ಗೊತ್ತಾನೆ ಇಂಕ್ಲಿಗೆ ಒಂದು ಕ್ಯಾಟ್ರಿಂಗ್ 350 ಕೊರಂತೀನಿ ಖಾಲಿ ಆ 350 ರೂಪಾಯಿನ ಒಟ್ಟು ಮಂತದ್ದು 5,000 ಫೀಸ್ ಮಂತದ್ದು ಯಾನು ಅಂತಿತ್ತೆ ಬುಕ್ಸಿಗೆ ಅತನ ಎನ್ನ ಫುಡ್ಗೆ ಹಿಂಗೆ ಅತನ ಎನ್ನ ಖರ್ಚಿಗೆ ಅತನ ಫ್ರೆಂಡ್ಸ್ನ ಬರ್ಡೇಗೆ ಮತ್ತಿತ್ತು ನಾಗ ಹೇಳಿದ್ದಲ್ಲ ಗಿಫ್ಟ್ ಕೊರ್ರೆನ ಅಂಚ ಮತ್ತಿತ್ತು ನಾಗ ಅಂಚೆ ಯಾನೆ ಮಂತ ಅಂತೆ ಪಪ್ಪಡಕ್ಕೆ ಏನು ಬುಡ್ದು ಗೊತ್ತಾಂಡೆ ಅಂಚ ಅದು ಅಂಚೆ ಇಂಕ್ ಒಬ್ಬ ನಡೀತಾ ಇರ್ಬೇಕು ಆತೊಂದು ಇಫೆಕ್ಟ್ ಆಯ್ಜಿ ಲೈಕ್ ಕಾಸ್ತ ಮತ್ತ ಆತಂದ ಆಯ್ಜಿ ಯಾನ್ ಕೇಟ್ರಿಂಗ್ ಪೋತೆ ಪಪ್ಪಡಕ್ಕೆ ಇರ್ಬೇಕು ಕೇಟ್ರಿಂಗ್ ಪೋತೆ ಇವನ್ ನೈಟ್ ಕೇಟ್ರಿಂಗ್ ಪೋರ್ಲ ರೆಡಿ ಇರ್ತಾರೆ ಬಟ್ ಹೆಂಗೆ ತಿಕ್ಕಿಜಿ ನೈಟ್ ಅಂದು ಎಂಕ್ ಒಂಜಿ ಪೊಡಿ ಇಜ್ಜಿ ಗೊತ್ತಾ ನೈಟ್ 7 ಗಂಟೆ ಕೊಡ್ತೀನಲ್ಲ ನೈಟ್ ನಡ್ಕೊಂತ ಇಂಕ್ ತಾಳ ಪೊಡಿ ಇಜ್ಜಿ ಅಂಚ ಬಟ್ ತಿಗಿಜಿ ಬೊಕ್ಕ ಒಂದು ಅದನ್ನು ಪುಣ್ಯಡು ದೇವನ ದೈಟ್ ಒಂಜಿ ಬೇಲೆ ತಿಕ್ಕೊಂಡು ಆ ಬೇಲೆ ಹಿಡಿತೊಂಜಿ 3 ತಿಂಗಳನ್ನೇ ಆ ಬೇಲೆಗೆ ಜಾಯ್ನ್ ಆದ ಇವನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಿದ್ಲ ನಿಯರ್ಲಿ 2 ತಿಂಗಳು ಕೈತಲ 3 ತಿಂಗಳು ಒಂದು ಬರ್ತೇನೆ ಇಂಕ್ ಮಸ್ತ್ ಖುಷಿ ಆಗ್ಬೋದು ಮಿಕ್ಕೆಲ್ಲ ಸಪೋರ್ಟ್ ಇಡ್ದಾದು ಒಂಜಿ ಇತ್ತು ಸ್ಟೇಜಿಗೆ ಎತ್ತದೆ ಎನ್ನಿನಾಗನೆ ಎಂದೆ ಕಣ್ಣಿಗೆ ನೀರು ಬರ್ಕೊಂಡು ಪಂಡ ಕುಸಲತ್ತು ಗೊತ್ತಾಂಡೆ ಈಗ ನೆಕ್ ಬರೋಡು ಪಂಡ ನಮ್ಮ ಏತೋ ಯೂಟ್ಯೂಬರ್ ನಕ್ಲು ಇಲ್ಲಿರು ಮಸ್ತ್ ಬಂಗ ಬರೋದು ಇಲ್ಲಿರು ಅವು ನಿಕ್ಲುಂಚಿ ಎನ್ನ ಬಂಗಂತೂ ನಿಕ್ಲು ಸಪೋರ್ಟ್ ಮಾಡ್ದಾರು ಲೈಕ್ ವ್ಲಾಗ್ ಪಾಡೋದು ಬಿಸಿ ಶೆಡ್ಯೂಲ್ ಇಪ್ಪನಾಗ ದಾಲ ಮಾಡ್ತಾರೆ ಆಪುಜಿ ಇಂಕ್ ಪಂಡ ಎನ್ನೆಲ್ಲ ತೂಡತ್ತೆ ಬೇರೆ ತೂಡ್ತೆ ನಾಟಕ ಪ್ರಾಕ್ಟೀಸ್ ತಲುಪು ಇಲ್ಲಡ್ಬೋದು ಬೇರೆ ಅಂಪುಡು ನನ್ನ ಮೆಗ್ಗಿಗೆ ಎಕ್ಸಾಮ್ ಸ್ಟಾರ್ಟ್ ಆಗ್ಬೋದು ಅಪ್ಪಂಗಂತೂ ಮಸ್ತ್ ಬಂಗ ಹಾಕ್ಬೋದು ಆ್ಯಡ್ ಡಿಸ್ಟರ್ಬ್ ಬೇರೆ ಬೆಲ್ಲೈತೆ ಅದನ್ನು ದೇವರೇ ಕಾಪೋದು ಇಂಚು ಪಾಸ್ ಆಂಡ ಯಾರು 2 ಮಾರ್ಕ್ಸ್ ತೆಕ್ಕನೆ ಯಾರು ನಿಕ್ಲ ಟ್ರೈ ಮಂತ್ಲೆ ನನಗೆ ರಾಹುಲ್ 10th 2 ಮಾರ್ಕ್ಸ್ ತೆಕ್ಕೊಡು ಬಂದು ಒರ್ಮ ಸಾರತ್ತ 300 ಚಿಲ್ಲರ ಸಬ್ಸ್ಕ್ರೈಬರ್ ಆಗ್ತದೆ 10K Q&A ವೀಡಿಯೋ ಮಂತು ಬಂದು ಪಂಪೆಯನ್ ಕ್ವೆಶನ್ಸ್ ಕೇಳಿರ್ತಾನೆ ಕೇಳಲೆ ಆಯ್ತು ಆನ್ಸರ್ ಪಂಪೆಯನ್ ಮಾತೆಗೆ ಆನ್ಸರ್ ಪಂಪೆಯನ್ ದಾದ ದೀಪುಜಿ ಮಾತ ಪಂಡ ಮಾತ ಪದಂಡೆ ದಾದ ಕ್ವೆಶನ್ ತಂದ್ರೆ ಕೇಳಿ ನಿಕ್ಕಲು ಗೊತ್ತಾಲಜಿ ಒಕ್ಕೊಂದು ಮೇನ್ ವಿಷಯ ಕೋಡೊಂಜಿ ಕಮೆಂಟ್ ಬರ್ತಿತ್ತು ಬೇತೆ ಚಾನಲ್ ದಕ್ಕಿಲ್ ನಾ ನೇಮ್ ಪಾಡ್ದು ಅಕ್ಕಿಲ್ ನಿನ್ನ ಬಗ್ಗೆ ನಿಕ್ ಮುಕ್ಕಾಲ್ ದಕ್ಕೊಂದಿಲ್ಲೇರು ಈ ಸ್ಟ್ರೇಟ್ಲಿಂಗ್ ಮಂತ್ ನಿಕ್ ಪಂಡ ಒಂದು ಕಮೆಂಟ್ ಬರ್ತಿತ್ತು ಯಾನು ಅಂಚಿನಾಗ್ಲಿಗೆ ಒಂಜಿ ಪಂತದ ಪಂಡ ಅವು ಹೊಸ ಅಕೌಂಟ್ ಮೇ ಬಿ ಎನ್ನ ಚಾನಲ್ಗೆ ಫಸ್ಟ್ ಕಮೆಂಟ್ ಆ ಚಾನಲ್ ಆ ಒಂಜಿ ಅಕೌಂಟ್ ಬೈಟ್ನೆ ಹೆಂಗೆ ಗೊತ್ತುಜ್ಜಿ ಅವು ರಿಯಲ್ ಅಕೌಂಟ ಫೇಕ್ ಅಕೌಂಟ ಪಂಡ ಹೆಂಗೆ ಗೊತ್ತುಜ್ಜಿ ಬಟ್ ಯಾಂದಾಗ ಪಂಪುಂಡ ಈಗ ಕೊಂಚ ರೆಸ್ಪಾನ್ಸ್ ಕೊರ್ಕ ಪಂದ ಅಂಡೆ ಪಂಡ ನೆಕ್ಸ್ಟ್ ಪಂಡ್ರೆ ಬಲ್ಲೇತೆ ಯಾನು ಒವ್ವೇ ಚಾನಲ್ ಆವಡು ಒವ್ವೇ ಯೂಟ್ಯೂಬರ್ ನಕ್ಲಿಗೆ ಆವಡು ಅಗೇನ್ಸ್ಟ್ ಆದ ಇಜ್ಜಿ ಅಕ್ಕಿಲ್ ಬಂಗ ಬರ್ತದೆ ಅಕ್ಕಿಲ್ ಮಿತ್ತು ಬರೋದಿಲ್ಲೇರು ಯಾರು ಬಂಗ ಬರ್ತದೆ ಯಾರು ಮಿತ್ತು ಬರೋದಿಲ್ಲ ಅಕ್ಕಿಲ್ದಾಲ ಪಂಡೇರು ಪಂದಾಂಡ ಅವು ಅಕ್ಲಿಗೆ ಅವು ದೇವರು ತೊಗೊಂಡು ಬದಾಂಡೆ ಅವು ನೆಕ್ಸ್ಟ್ ಥಿಂಗ್ ಬದಾಂಡೆ ಅಕ್ಕಿಲ್ ಡೈರೆಕ್ಟ್ ನಮಕ್ ಪಂಡ ಓಕೆ ನಮ್ಮ ರಿಯಾಕ್ಟ್ ಅವಲು ಬುಕ್ಕ ಅವು ಕೊಡೆ ಪಂಡಿಟ್ಟ ಯಾರು ಆ ವೀಡಿಯೋ ತುಯ್ಯ ಹೆಂಗೆ ಅಂಚಿನದಲ್ಲಿ ಹೆಂಗೆ ಮುಕ್ಕಲ್ದಕ್ಕಿಲ್ಲಕ್ಕ ತೋಜಿ ಅವು ಬೇತೆರೆಗ ಬಂದಿತ್ತು ನಿಖಿಲ್ ಉಂಡತ್ತೆ ನಿಖಿಲ್ ಪಂಡ ಕಮೆಂಟ್ ಮಾಡ್ತಿನಾರ ಒಂಚೂರು ಥಿಂಕ್ ಮಾಡ್ಲೆ ಗೊತ್ತಾಂಡಿ ಒಲಿಯಾಗ ಚೀದಪ್ಪೋದು ಆರು ಅಂಚ ಬಂದಿರು ಬಂದು ಪನ್ಪುನತ್ತು ಅವು ನಿಖಿಲ ಪರ್ಸೆಪ್ಷನ್ ಗೊತ್ತಾಂಡೆ ನಿಖಿಲ ಪರ್ಸೆಪ್ಷನ್ ನಿಖಿಲ ರೆಡಿ ಒನ್ನೆ ಬೇತಾಗಲೇ ಪಾಡಿಸಿದ್ರು ಗೊತ್ತಾಂಡೆ ದಯ ಪುಕ್ಕಡೆ ಅಕ್ಲೆಂತುಂಡ ಮುಕ್ಲೆಂತುಂಡ ಆಪುಜಿ ಪನ್ಪುಲ ಕೊಂಚ ನಿಖಿಲ್ ಮನ್ಪೋರು ಗೊತ್ತಾಂಡೆ ಅವು ಬಲ್ಲಿಯೇ ಪಲ ದಯಪಂಡ ನರ ಮಾತಾಡಿ ನಾವು ಸಪೋರ್ಟ್ ಮಾಡ್ಬಿಟ್ಟು ದಯಪಂಡ ಯೂಟ್ಯೂಬ್ ಕೆಲವರು ಮಿತ್ತು ಬೈದರು ಪಂಡ ನಾವು ಅಕ್ಕ ಬಂಗಾರದಾದೆ ಗೊತ್ತಾಂಡೆ ಅಕ್ಲಿ ಸುಮಾರು ಬಂಗ ಬೇಕ್ರೆ ಅಕ್ಲ ಲೈಫ್ ಏತೋ ಪ್ರಾಬ್ಲಮ್ಸ್ ಉಂಟೂದೇ ಅಕ್ಲು ಒಂಜಿ ಇತ್ತೊಂಜಿ ಈ ಚಾನಲ್ದ ಈ ಯೂಟ್ಯೂಬರ್ ಪಂಡ ಆಂಬೇರು ಈ ಚಾನಲ್ದ ಈ ಯೂಟ್ಯೂಬರ್ ಪಂಡ ಆಂಬೇರು ಗೊತ್ತಾಂಡೆ ಅಂಚ ನಾವು ಏಪಲ್ಲ ಅದನ್ನು ದೂರ ಆಪುಜಿ ಅಕ್ಲದಲ್ಲ ಪಂಡ ಅವು ಅಕ್ಲ ಪರ್ಸೆಪ್ಷನ್ ಅಕ್ಲಿಗೆ ದುಡ್ಡನ್ನ ಗೊತ್ತಾಂಡಿ ಇತ್ತು ಯಾನತ್ತು ಬೇತಕ್ನ ಬಗ್ಗೆ ಬಂದು ಬಟ್ ಹೊಡ್ಚಿ ಹೇಗೆ ಓವೇ ಯೂಟ್ಯೂಬರ್ ಆವಡು ಅವು ಅಕ್ಲ ಮಿತ್ತು ಡಿಪೆಂಡ್ ಗೊತ್ತಾಂಡೆ ನಮ್ಮದಲ್ಲ ಒಂಥರ ಅಪ್ಪುಜಿ ಎಂಕಂಚ ಒಂಜಿ ಕಮೆಂಟ್ ಚೂರು ಎಂಕ್ ಇಷ್ಟ ಆಯ್ಜಿ ಪರ್ಸ್ನಲ್ ಅದು ಬೇತಕ್ಲ ಚಾನಲ್ದ ನೇಮ್ ಕಂತ ಎನ್ನ ಕಮೆಂಟ್ ಬಾಕ್ಸ್ ಪಾಡ್ದು ಅಕ್ಲಿನಿಕ್ ಬುಕ್ಕಲ್ದಕ್ಕೆ ಸ್ಟ್ರೇಟ್ಲಿಂಗ್ ಮಂದಿನಿಗೆ ಬಂದು ಪನ್ಪೆರತ್ತ ಸ್ಟ್ರೇಟ್ಲಿಂಗ್ ಮಂದಿನಿ ಎನ್ನ ಅಕ್ಕ ಎಂಕ್ ಮಂದಿನಿ ಈ ಊರ್ದಕ್ಲೆ ಎಲ್ಲ ಮಂದಿನತ್ತು ಆರೆಂಕ ಸ್ವಂತ ಅಕ್ಕ ಇತ್ತಿಲ್ಲಕ್ಕನೆ ಗೊತ್ತಾಂಡೆ ಅರಿಗೆ ನಾ ಆಸೆ ಗೊತ್ತಾಂಡ ಆರೆಂಕ ಮನ್ಪಾಯಿರು 6 ಬಿಂದಿನ ಕಾಸದ 6 ಮನ್ಪಾದೀನಿ ಅದಕ್ಕೆ ಏಪಲ್ಲ ಏನಾರಿಗೆ ಥ್ಯಾಂಕ್ಫುಲ್ ಆದಿಲ್ಲ ಗೊತ್ತಾಂಡೆ ಆ ಕಮೆಂಟ್ ಬಂದಿನ ಎಂಜಿನ್ ಏನಿದು ಕಮೆಂಟ್ ಬಂದಿರಪ್ಪ ನಿಂಗೆ ಗೊತ್ತು ಜಿತ್ತೇ ಇಲ್ಲ ಸೊ ಬೊಡ್ಸಿ ನಮಕ್ ಹೆಂಗೆ ಉಂಟಾದ ಬಂತು ಹೆಂಗೆ ಲೈಫ್ ಆಲ್ರೆಡಿ ನಂಜಿ ಮಂತ್ನಾಗ್ಲಿ ತೂತು ಸಾಕಾಗ್ತಂಡು ನನ್ನ ದುಂಬ ಕಾಣಲು ಒಂಚೂರು ರೆಡ್ಡ ಲೈಫ್ ಲೀಡ್ ಮಾಡ್ಕೊಟ್ಟು ಬಂದಿಲ್ಲ ಅಂತ ಮನಸ್ಸಿಜ್ಜಿ ಈ ಸೇಡ್ ದ್ವೇಷ
ಮಾತ ಬೊಡಿಂಗ್ ಲೈಫ್ ಈತೆಲಿಯ ಏಜ್ ಡೇ ಸುಮಾರು ತುಯ್ಯ ಬೇರೆ ಏರು ಒಟ್ಟಿಗೆ ಪೋಡ ಅಕ್ಲೇ ಬಿಡ್ದು ಪೋಪೇರು ಏರು ನಮ್ಮೊಟ್ಟಿಗೆ ಎಡ್ಡೆಡಿತಿಲಕ್ಕ ಮನ್ಪುರ ಅಕ್ಲೇ ಪಿರ ಹೊಡ್ದು ದಾದದ ಪಾತೇರು ಬೇಜಾರ ಅಲ್ಲೇ ದಾದ ನಾನೆಲ್ಲ ಬಂದೆ ಫಸ್ಟ್ ಎನ್ನ ಬ್ಲಾಗ್ ಎಲ್ಲ ಬಂದೆ ನಾನು ದೇವರಿಗೆ ಇಂಚಿಂಚ ಲೈಫ್ ಆವಡು ಬಂದು ಬರೆದಿತ್ತೇರಡ ಅವು ಆವಡೆ ನಮ್ಮ ಏತು ಬಂಗಾಳವನ್ನು ಫೇಸ್ ಮಾಡ್ಕೊಡಿ ಇತ್ತ ನಿಕ್ಲೆ ಎಂದಲೇ ಈ ಪಪ್ಪ ನಡೆತ್ತಾದಿತ್ತು 4 ತಿಂಗಳು ಆತನ ಪಪ್ಪ ನಡೆತ್ತದೆ ಅಕ್ಟೋಬರ್ ಎಡೆತ್ತಾತಿನತೆ ನವೆಂಬರ್ ಡಿಸೆಂಬರ್ ಜನವರಿ ಫೆಬ್ರವರಿ ಮಾರ್ಚ್ 14 5 ತಿಂಗಳು ಹಾಕೊಂಡು ಈ 5 ತಿಂಗಳು ಯಾನು ಒಂಚು 3 ತಿಂಗಳು ಮಸ್ತು ಸಫರ್ ಆತೆ ನಿಕ್ಲೆಲ್ಲ ಗೊತ್ತಿವು ಫಸ್ಟ್ ಚೂರು ದಿನತ್ತು ಐದು ದುಂಬ್ಲೆ ಯಾನು ಸಫರ್ ಆತ ಮಸ್ತ್ ಸಫರ್ ನೆಡ್ದು ನನ್ನ ನೆಕ್ಸ್ಟ್ ವ್ಲಾಗ್ ಡ್ಯಾ ಪನ್ಪ ನಿಕ್ಲಿಗೆ ಯಾನು ದಾದ ಮತ್ತು ಜಾಬ್ ಪೋತೆ ಪಂದು ಹೋಂದಿನ ಓ ಜಾಬ್ಲು ಇಜ್ಜಿ ನನ್ನ ಸಾದಿತ್ತೇನೆ ಲಾಸ್ಟ್ ಅಡಿಪಿನ వచ్చిన ಜಾಬ್ಗಳ పోయేది पण ಕೈಟ್ ಕಾಸು ಇಜ್ಜಿ ಕುಟುಂಬದಕ್ಕಲೆ ಎಲ್ಲ ಪಾತೆರು ಜೇರಿ ದಾಲ ಇಜ್ಜಿ ಎಂಚಿನ ಮನ್ಪುನ ಸಿಚುವೇಶನ್ ಬಂದಾಗ ದಾಲ ಒಂದು ಆಪ್ಷನ್ ಇಜ್ಜಾನೆ ಎಂಡ ನಿಗ್ಲಿಗೆ ಆ ಶೇರ್ ಮನ್ಪೋಡ ನಿಗ್ಲಿಗೆ ಅವನ ಕೇಂದ್ರ ಉಂಡುಂದಾಂಡ ಕಮೆಂಟ್ ಬಾಕ್ಸ್ ಪನ್ಲೆ ಯಾನು ಎಲ್ಲದ ಬ್ಲಾಗ್ ಅವನೇ ಪನ್ಪ ನಿಕ್ಲಿಗೆ ಯಾನು ಅಂಚ ಆ 3 ತಿಂಗಳು ಮಸ್ತ್ ಸಫರ್ ಆಯ್ತು ಹೆಂಗೆ ಗೊತ್ತುಂಡು ಈಗ ಕಾಸು 1 ರೂಪಾಯಿದ ಬೆಲೆಲಿ ಹೆಂಗೆ ಅರ್ಥ ಆಗ್ತದೆ ಆ 3 ತಿಂಗಳು ನಾನು ಬಂಗ ಬತ್ತಿನಿಟ್ಟು ಇತ್ತ ಈ ಪೊಸಿಷನ್ ಉಲ್ಲ ಯಾನು ಪಣ ಆರಾಮ ಬಂಜಿಗದಲ್ಲ ಕಮ್ಮಿ ಜೈ ಕೊಂಚ ಮೇನ್ ರೀಸನ್ ಉಂಡು ಎನ್ನ ಜೂನಿಯರ್ ಸುದೀಕ್ಷಾ ನಿಖಲ್ ತೂದಿಪಾರ ಅಕ್ಕಲ್ನ ಪಪ್ಪ ಮನಕ್ಲ ಅಕ್ಕನಕ್ಲು ಮತ್ತೆ ಬತ್ತಿತ್ತಾರೆ ಇಲ್ಲಡೆ ಅಕ್ಕಲ್ ಫುಡ್ದ ಮತ್ತೆ ಎಂಗ್ಲಿಗೆ ಕೊಡ್ದಿತ್ತೇರು ಅರಿ ಸಾಮಾನು ಕಜ್ಜಿ ಪುಗ್ಬಡಿನ ಸಾಮಾನು ಮತ್ತೆ ಕೊಡ್ದಿತ್ತೇರು ಇತ್ತೆಗ್ಲ ಅವೇ ಎಂಕ್ಲು ಅವನು ಪ್ರತಿದಿನ ಏಪನ ಉಂಡ್ರೆ ಕುಲ್ವೇತುಲಿ ಎಂಕ್ ನೆನಪಾಪುನು ಅಕ್ಲ ಎಲ್ಲದಾಕಲೆ ಗೊತ್ತಿಂದ ಪಂಡ ಒಂಜೊಂಜಿ ಅರಿಟ್ಲ ಅಕ್ಕಿಲ್ ಬೆಂದಿನ ಆ ಬಂಗದ ಒಂದು ಅತೆ ಅಕ್ಲ ಕಾಸು ಬಂಗದ ಕಾಸು ಅಕ್ಲ ನಮ್ಮಕ್ಕ ಒಂಜಿ ಕೊಡ್ತೇರತೆ ಉನ್ನಾಗ ಪ್ರತಿದಿನ ಅಕ್ಲ ಎನ್ನದೇ ಉಂಪುನಿ ಎಂಕ್ ಅಕ್ಲ ನೆನಪು ಆಲತ್ ನಲ್ಲ ಪಪ್ಪ ಅಲ್ಲ ಅಮ್ಮ ಎಂಕ್ ಮೈಂಡೆಡ್ ಬರ್ಪೇರೆ ನನ್ನ ಸಣ್ಣಾಗ ಅವು ನನ್ನ ಸುಮಾರು ಜನ ಮಸ್ತ್ ಉಂಡಾಯ್ತು ಅರಿ ಒಂಜಿ ಏತು ಉಪಕಾರ ಮಾಡ್ತೀರ ಅಕ್ಲ ಎಂಕ್ ಎಡ್ಡೆ ಅವಡು ದೇವರ ಎಡ್ಡೆ ಮನ್ಪಡಕ್ಲಿಗೆ ಆಚೆ ಮಾಡ್ತೀನಿ ನಾನು ದೇವರ ತಡಿ ಯಾನ ನಾನು ತುಂಬ ಗಂಚ ಬಂಗೈತಿನಕ್ಲಿಗೆ ಯಾನ ಹೆಲ್ಪ್ ಮಾಡ್ಕೊಡು ಬಂದಿಲ್ಲ ಯಾಕಂಡ ಹೆಂಗೆ ಗೊತ್ತಾಂಡ ಒಂಚು ಪುಣ್ಯದ ಬೇಲೆ ಗೊತ್ತಾಂಡೆ ಪಣ ಒರಿನ ಬಂಜಿದ ಬಡವನು ಒಂಚು ನನ್ಪುನ ನಿಜ ಗ್ರೇಟ್ ಅತೆ ಅವ್ರ ದಿನಾಲಿ ಎನ್ನುಂಡು ಅಕ್ಲು ನನ್ಪುನಾಗ ಈವನ್ ನಮ್ಮ ಮೊಬೈಲ್ದ ಕವರ್ ಲಂಚಿನಿ ಯಾರು ಹೆಂಗೆ ಸ್ಮೂತಿಂಗ್ ಮಾಡ್ತಾನೆ ಅಕ್ಕದ ಎದ್ದು ಕೊಡ್ತೀನಿ ಅವನು ತುನಾಗ ಅಕ್ಕನ ಅಕ್ಕೈತಿ ಇಜ್ಜರ ಅಕ್ಕ ಫಾರಿನ್ ಹೋದೆ ಬೋರ್ ಹಾಕೊಂಡಿತ್ತೆ ಕಾಲ್ ಮಂತೊಂದು ಇಪ್ಪೇರು ಅಕ್ಕ ನಿಕ್ಲಕ್ಕೆ ಏನಂತಾರೆ ಸ್ಮೂಲಿಂಗ್ ಮನ್ಪೈನ ಅಕ್ಕ ಓಲಿರ್ಪಂದು ಆರು ಫಾರಿನ್ ಹೋದ್ ನಿಯರ್ಲಿ 1 ಮಂತ್ ಅವ್ನು ಬರ್ತಂಡು ನಾನು 1-2 ವರ್ಷ ಆಯ್ಬೊಕ್ಕನೆ ಬರ್ಪುನು ಆತಂದು ತಿಕ್ಕುಜೇರು ಅಕ್ಕ ದಾದ ಅನ್ಪುನು ತುಕ ಅವರ ವೀಡಿಯೋ ಕಾಲ್ ಅನ್ಪುನಾಗ ರೆಕಾರ್ಡ್ ಅನ್ಪುನು ಒಂಜೆ ಮೊಬೈಲ್ ಇಪ್ಪುನದು ಅದಕ್ಕೆ ತೋಪಾದೇವು ಅಕ್ಕನೇನು ತುಕ ಸಾತೆ ನಿಕ್ಲೆಗ ಬೇಲದ ಎಕ್ಸ್ಪೀರಿಯನ್ಸ್ದ ವೀಡಿಯೋ ಬೋಡಿತ್ನ ಫನ್ನಿ ಉಂಡು ಚೂರು ಬೋಡಿತನ ಪಲ್ಲೆ ಕಮೆಂಟ್ ಬಾಕ್ಸ್ ಪಂತ ಇನ್ನಿತ ಬ್ಲಾಗ್ ಈತೆ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಮರಪ್ಪನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ 10K Q&A ವೀಡಿಯೋ ಮನ್ಪೆ ಅಂಚನೆ ಮೆಗ್ಗಿನ ಫೇಸ್ ರಿವೀಲ್ ಆಲ್ರೆಡಿ ಆತಿಂದು ನನ್ನದಾದ ಫೇಸ್ ರಿವೀಲ್ ಸುಮಾರು ವೀಡಿಯೋಡಲ್ಲಿ ಸ್ವಲ್ಪ ತೋಚಿದೆ ಅವು ಕಟ್ ಮನ್ಪೇರ ಆ ಪೂಜೆಗೆ ಹೋದಾನೆ ಕ್ಲಿಪ್ಸ್ ಮೇನು ಓಲು ಎಡ್ಡೆ ಪುಂಡು ಅಲ್ಲೇ ಮೋನ ತೋಪಲ್ ದಿಪ್ಪೆ ನಿಖಲ್ ತೂದಿಪ್ಪರು ಆಲ್ಮೋಸ್ಟ್ ಜನಕ್ಕಲ್ಲಿ ಒಗೈಟ್ ಕಮೆಂಟ್ ಇತ್ತು ಮೆಗ್ಗಿಗೆ ನೆರೊಡ್ಚಿ ಬಂದನು ಮೆಗ್ಗಿಗೆ ನೆರ್ಪುನು ಓಕೆ ನೆರ್ಪುನು ನಿಕ್ಲು ಏರಿನ ಮೆಗ್ಗೆ ಅಕ್ಕ ಮೆಗ್ಗೆ ದೂರ ನಿಕ್ಲಿ ಗೊತ್ತಾಪು ನಿಕ್ಲಿಗೆ ಏತೆ ನೆರ್ನಲ್ಲ ಏದೇನು ಬಂದನಲ್ಲ ಬೊಕ್ಕ ಮೋಕೆ ಒಪ್ಪುಂಡು ಎಂಕ ಏನ ಸ್ವಂತ ಮೆಗ್ಗೆರ್ದ್ಲ ಜಾಸ್ತಿ ನಮ್ಮ ಮಗೆಲಾಕಾಯಿ ಇಂಕ್ ಆಯ್ ಜಿಂಡ ಬಾ ಲೈಫೇ ನಡಪಂಡಿ ಇಂಕ ಅಂಚ ನೆರ್ಪೆ ಪಂಡ ನೆರಡೈನ್ ಯಾನತೆ ಬೇತೆ ಏರುಲಿ ಇರುತ್ತೆ ಬುದ್ಧಿ ಪಂಡ ನನ್ನ ತುಂಬಗ್ಲ ಒಂಜಿ ಅಪ್ಪಣ ತಿತ್ತೆ ಮನಿ ಪಂದು ಬಾಲೆ ಪಂದು ತೂಂಡ ಏರ್ಲಿಜ್ಜಿ ಬಾಲೆ ಪಂದು ಪಂದ್ಕೊಂಡ ಬೊಕ್ಕ ಹಾಕಿಲು ಸಪ್ಪು ಸಾದಿಗೆ ಹೋಗ್ತಾರೆ ಅಪ್ಪಗ ನಮ್ಗೆ ಸರಿ ಮನ್ಪರೆ ಆಪುಜಿ ಗಿಡವಾಗಿ ಬಗ್ಗದು ಮರವಾಗಿ ಬಗ್ಗಿತೆ ಪಂಡ ಗಾದೆನೆ ಉಂಡು ಗೊತ್ತಾಂಡೆ ಐಕಿತೆ ನೆರ್ಪೆ ಚೂರು ಬೊಕ್ಕ ಕೆಲವು ಕಾಮಿಡಿ ಎಂಕ್ಲ ಅನ್ಪುನು ಒಂದು ಬೆಟ್ಟು ಅಂಚೆನೆ ಎಂಕ್ಲ ಸೊ ಅಂಚ ಎಸ್ ಯಾನ್ ಅಂಚನೆ ಪೂಜೆ ಮೆಗ್ಗೆಗೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಲ್ಲದ ಬ್ಲಾಗ್ ಇರ್ತಿತ್ತು ಈಗ ಪಲ್ಲೆ ಬೋಡ ಬರ್ಚಪ್ಪ ಎಲ್ಲದ ಬ್ಲಾಗ್ ಬಾಯ್.